Hi guys, welcome back to our YouTube channel. ini anu kande temple ga ಹೋಗ್ತೀನಿ ಅಮ್ಮನ ತಕ್ಕ ಅಮ್ಮ ಬೆಲೆಗ್ ಹಾಯ್ ಕುಸ್ಮಂತಿಗೆ ಹೋಗ್ಲವ ಆರು ಗುಂಪುದ ಕಾಸು ಕಟ್ಟಾರೆ ಯಾರು ನೋಟ್ ಪ್ರಮಿಳಾ ಕಲರ್ ಬೇರೆ ಯಾನ ಇನ್ನು ಸಂಕಷ್ಟ ಚತುರ್ಥಿ ಅಂತ ಪೋಪುನ ರಂಗೋಲಿ ಮಾತ್ರ ಬರ್ಬೇಕು ಅಂದ ಬರ್ಸಾಗ ಪೋಪುನ್ ಗೊತ್ತುಂಡು ಅಕ್ಕ ಪುಸ್ತಕ ಮಾತ್ರ పోయేది బో బిర్యానీ తొర్జంటులేరు హాయ్ గైస్ విషయ ಗೊತ್ತುಂಡು ನರ್ತೆ ಮಾತ పోతుంది ಪೂರ పోతున్నావు ಬೊಲ್ಪ ಲಕ್ಕುನಾಗ ಇಡೀ ಗುಡ್ಡೆಡೆ ಹೋಗುಂಡು ಅರೆ ಮಸ್ತ್ ತಿಕ್ಕರಿತ್ತಿನ ತಂಚ ಅಲಾಂಪಿನ ಕಣ್ಣು ಅಂದೆ ಎನ್ನ ಕಣ್ಣು ಮುಟ್ಟುದು ನೆಗೆ ಅರೆ ಮಸ್ತ್ ತಿಕ್ಕರಿತ್ತು ನಂದು ಗೈಸ್ ಎಂತ ಕಾಸು ಕಟ್ ಮಾಡ್ಕೊಳ್ಳ ಅక్కడ ಜನ ಕಾಸು ಉಂಟು ಸ್ವಲ್ಪ ಅನ್ನ ಪ್ರಮಿಳಾ ಕಲರ್ ಮಂದಿರ ನಾವೇ ನಾವು ಇಟ್ಲ ಪೋಯಿನ ಗಲಿಗೆ ಇಟ್ಟು ಅದಕ್ಕೆ ಪಾಯರ್ನ ತಿಕ್ಕೊಂಡು ಬೀಚ್ ರೋಡು ಬಂತು ಅಲ್ಲ ಎಂಕ್ಲ ರಾಮ ಮಂದಿರಕ್ಕೆ ಹೋಗಿ ನೀರುಂಟು ಜಾರ್ದ ಎಂಕ್ಲ ಮುರಾಣಿ ಬರ್ತಿತ್ತ ಆತ ರಾಮ ಮಂದಿರಕ್ಕೆ ಮುರಾಣಿ ಐತಾರ ರೋಡ್ತದೆ ಬಚ್ಚನು ಅಮ್ಮ ಹೋಯ್ರು ಹೆಂಗೆ ಅಣ್ಣ ಮಕ್ಕಳ ರಾಮ ಮಂದಿರಕ್ಕೆ ಗೈಸ್ ತುಂಬ ನಿಂತು ಇದು ಬರ್ತಿಲ್ಲ guys yang kakulon dan lupa guys yang kelapa pula akkag meen detone roge yang edde time garda pooja onditte puna ekala late agnata ಪೂಜೆ ಅದಕ್ಕೆ ಕೈ ಎಣ್ಣೆ ಬೈತು ರೊಟ್ಟಿಗೆ ಅನ್ನಿ ಒಡೆಗೊಂತದ ಜೇರ್ ಬರ್ಸ ಬರ್ಸ ಬರೋನೊಂದು ಕೊಡೆಗೊಂತದ ಜೇರ್ ಏನನ್ ಚಂಡಿ ಅಂತ ಒಂದು ಎನ್ನ ಕೊಡೆನ್ ಬತ್ತೊಂದು ಪೋಂದುನೆ ಫೋನಾಗ ದೊಂಬಿತ್ತಿನ ಗೈಸ್ ಐಕ್ಯಾನ್ ಕೊಡೆ ಕೊನೇಜಿ ಬಂದಾಗ ಬರ್ಸ ಬರ್ತುಂಡು ದಾದ ಮನ್ಪುನೆ ಇಂಕ ನೆರಂದುಲ್ಲ ಕೊಡೆ ಕೊಂತಿ ಜಾಗ ಚಂಡಿ ಅಂತ ಒಂದು ಲೇರೆ ನಾನು ಎಂಕ್ ಜ್ವರ ತುಂದು ಕೊಡೆ ನಡ್ತೇವೆ ಜನ ಜ್ವರ ಬೈಜಲ್ಲಿ ಗೈಸ್ ಇಂಕ್ಲ ಬತ್ತ ಇಲ್ಲಡೆ ಅಕ್ಕ ಬಾರಿ ಅರ್ಜೆಂಟ್ ಒಂದು ಲೇರ್ ಹರೆಗೆ ಬಡ ಹರೆ ಬಡ ಪುಂಡುಗೆ ಖಾಲಿ ಬಂಜಿ ಹೋಗ್ತೀನಿ ಖಾಲಿ ಬಂಜಿರಿಪ್ಪುನು ಗೈಸ್ ಖಾಲಿ ಬಂಜಿರಿ పోతు ಬಾಯ್ ಯಾನಂಚದ ಬೈ ಒಟ್ಟ ಖಾಲಿ ಬಂಜಿರಿಪ್ಪು ಜಾಯಿನಿ ಈರೊಂಜಿ ಉಪವಾಸ ಅನ್ಪೊಡಕ್ಕ ಎಡ್ಡಾಪರು ಬಾಯ್ ಗೈಸ್ ನನ್ನ ಕುಂಟರ್ದರೆ ಮಾತು ಬಾಯ್ ಏನಂತಿದ ಅಂಗಡಿದಲ್ಲೇ ಹತ್ತಲಿ ತೋದಿದ್ದಾರೆ ಬರ್ತಾ ಜೋರು ಬರ್ತನತ್ತ ಯಾಕಡೆ ತೋಜಿದ್ದು ಚರತ್ತ ಇಷ್ಟೇ ಅಲ್ಲ ತೋಜಿ ಅದೇ ಕಾಮೆಟ್ಟು ತಿಳ್ಕೊಂಡಿಲ್ಲ ಒಂದು ಜಾಸ್ತಿ ಒಂದು ಜಾಸ್ತಿ ಆಡಿಯತ್ತ ಮನೆ ಜಾಸ್ತಿ ಸಾದು ತೊಗರ್ ಸಲ ಐತಿ ದಾದಾ ಕರೆಂಟ್ ಬೋರ್ಡ್ ದಾದಾ ತೊಗರ್ ಸಲ ತೊಗರ್ ಬೇಳೆ ಅಂಗಡಿ ಇಲ್ಲಡೆಗೆ ತೊಂದುಲ್ಲೆ ಬರ್ಸ ಬರೋನ್ನೆ ಉಂಟು ಅಂಚೂರು ಕೊಟ್ಟು ಅಂಗಡಿ ಉಂಟು ಬರ್ಸ ಉಂಟು ಬೊಲ್ಲ ಬೋನು ವಿನ್ನಿಲ್ಲಲೇ ಇಲ್ಲ ಚೂರು ತಿಂಡಿ ಬತ್ತೊಂದಲೆ ಎಂಗಿನಿ ತಿನ್ನಿರಜ್ಜತ್ತ ಇಲ್ಲಡೆ ಪೋಂದುಲೆ ತೆಡ್ಲೆಲ್ಲ ಬರ್ಕೊಂಡು ನಾನು ಇಲ್ಲ ಚೂರು ಕೆಲಸ ಉಂಟು ಹೋಕ ಬೇಗ ಅಂಗಡಿದು ಬರ್ತದಿಲ್ಲ ಬರ್ಸ ಚಂಡ್ಯ ಒಂದೇ ಬರ್ತೇನೆ ನಾದ ಬುಲಿಪುಂದಾದ ಬರ್ಸ ಗೈಸ್ ಗಾಳಿ ಬರೋನುಂಟು ತೆಡ್ಲು ಬರೋನುಂಟು ತಿಂದು ಯಾನ್ ತಿನ್ಪುಜಿ ಬಂದಲ್ಲಿ ತೋಪೋನೆ ಅಲ್ಲಿಗೆ ಜಾಮ್ ತಿಂದು ಮತ್ತೆ ತಿನ್ನೇರಲ್ಲಿ
ತಿನ್ನಿಯರ ಬಲ್ಲಿಂದು ಪನ್ಪುಣಕ್ಲೆ ತಿನ್ನೊಂದುಲ್ಲೇರ ಅಂದೆ ಅಂತ ಸೋಪೌದು ಪಾಪ ಕೇಂದ ಅಲ್ಲಿಗೆ ಕುಕ್ಕು ಬಂದೆಷ್ಟಾಗೆ ಕುಕ್ಕು ಮಾತ್ರ ತಿನ್ಪುಣೆಗೆ ಕುಕ್ಕು ತಿಂದು ಜ್ವರ ಬರಲಿ ಸೋಪು ಉಳಿ ತುದ ಬಲ್ಸಲ್ ಗೈಸಲ್ ಜ್ಯೂಸ್ ಎಲ್ಲ ಬರೋದಿಲ್ಲ ಜ್ಯೂಸ್ ಅರ್ಥವೇ ಪಿನಾಯಿಲ್ ಗಾಲಿ ಗಾಲಿ ಅಕ್ಲಿಗೆ ರಜೇನೆ ಅಂಚಾಲು ಕೋಡೆ ರಜೆ ಇನಿ ರಜೆ ಅಂಚ ಎಲ್ಲೆಲ್ಲ ರಜೆ ದಿಕ್ಕೋ ಒಂದು ತುಕ ತುಕ ಸೋಪಲ್ಲ ಉಡೊಂಜಿ ಜಾಮ್ ತಿಕ್ಕನಿಗೆ ಎಂಕಲ ಬುಚ್ಚದ ರಾಗದ್ರೆ ಗಾದ ಮ್ಯಾ ಮ್ಯಾ ಉಂಟು ಹೊಸ ರಾಗ ಆಯ್ತಾ ತಿಂಡಿ ಕೊಡ್ತಿಂದ ತೈಗೆ ಬುಲ್ತೊಂದು ಕೊರೆಯಾಗಿ ಮುಲಿಪು ಮುಲಿಪೂರ ಮುಲಿಪು ಆಯ್ಕೆ ಒನಸು ಜಪ್ಪುದು ದಾದ ಗೊತ್ತಿಲ್ಲ ಗೈಸ್ ಕಲ್ಯಾಣ ಅಂತಿಗೆ ಅಂಗಡ್ದ ಅಂತಿಗೆ ಫ್ರ್ಯಾಂಕ್ ಮನ್ಪುನ ಯಾನ್ ಬರ್ತದೆ ತಿಲ್ಲಡೆ ಎಂದು ತೂಕ ಸರ್ ಫ್ರ್ಯಾಂಕ್ ಹಾಪಿರಂದು ಬಲಗೆ ಕುಲ್ಲುಗೆ ವಿನ್ನಿಂದ ಕೋಚ್ ಬರ್ತೇನೆ ಓಲ್ಲದ ಕುಲ್ಲು ಮನ್ಪುದಿ ಕಾಲ್ ಹಲೋ ಹಲೋ ಆಂಟಿ ಅಮ್ಮೆ ಕೊಲ್ಲಲ್ಲ ಇಡವೈದು ಚಲು ಆಹಾ ಇಜ್ಜಾಲು ಓಡೆಲ್ಲ ಪೋಪು ಜಾಲು ಹಾಲು ಓಡೆ ಒಪ್ಪನೆ ಇಡವೈದು ಜಲಿ ಓಡೆ ಪೋತಲ್ ಮಾರೆ ಮುಲ್ಪ ಯಾನ್ ಒಡ್ತಿಪ್ಪನೆ ಪೋಡಿಗೆಲ್ಲ ಹಾಕೊಂಡು ಪೊಪ್ಪ ಬೇಲೆ ಗೊಯ್ಯರು ಇಡವೈದು ಜಲಿಯೇ ಹಾಲಂಚ ಪಾತಿರ್ ಜಲಿ ಪಾತಿರ್ಂದ ಈರ್ಡಲ್ಲ ಪ್ರಮಿಲ ಅಕ್ಕಡಲ್ಲ ಪ್ರಮಿಲ ಅಕ್ಕನ ಇಲ್ಲಿ ಇನ್ನ ಇಂಚಿಯೇ ಹಾಲು ಮೊಬೈಲ್ ರೀಚಾರ್ಜ್ ಇಜ್ಜಿ ಮೊಬೈಲ್ ರೀಚಾರ್ಜ್ ಇಜ್ಜಿ ಎನ್ನಿಟ್ಟುಂಡು ಹಾಲು ನೆಟ್ಟಿಜ್ಜಿ ಫೋನ್ ಪೋಪುಜಿ ಆಹಾ ರೀಚಾರ್ಜ್ ಇಜ್ಜಿ ಅಂತ ಎಂಕ ಪೋಡಿಗೆ ಅಪ್ಪುನಿ ಅಚ್ಚ ಓಡಿ ಹೋತಲ್ಲ ಓಡಿ ಹೋತಲ್ಲ ಈಜಿನಲ್ಲಿ ಬೇಗ ನಡ್ತುಂಡು ಅರ್ಪುನೆ ಅರೆಗ್ ಪ್ರ್ಯಾಂಕ್ ಗೊತ್ತಾಂದ ಅಂದ ಪ್ರ್ಯಾಂಕ್ ಫಸ್ಟ್ ಆದಿತ್ತೇರು ಓಡಿತೊಂದಿರು ವಿನ್ನಿ ತೆಲ್ತು ನಾವೇ ಅಲ್ಲಿ ತೆಲ್ತೆ ಹಾಲ್ ಮಂತ್ ಪಾಡಿಯಾಳು ಅದಲ್ಲ ಫಸ್ಟ್ ಅರೆಗೆ ಪೋಡಿಗೆ ಎತ್ತುಂಡು ಯಾ ನೋಡಬಹುದು ನಿನ್ನೆ ಒಂಜಿ ಪ್ರ್ಯಾಂಕ್ ಮಂತಲ್ಲಿ ಕರೆಂಟ್ ಇಜ್ಜ ದಾದಾ ತಾಯಿಗಂತೂಲೆ ನೀ ತೂತಿ ತರ ಆಯ್ ತುಲೆ ಜೋರತ್ತೆ ಇಟ್ಟಿದ್ರೆ ಇಟ್ಟಿದ್ರೆ ಕ್ಯಾಮರಾ ಆನ್ ಇಟ್ಟಿಗೆ ಇದ್ದಿದ್ದಿ ನೀ ಚೂರು ಜೋರಿಲ್ಲ ಬಾಯ್ ಮುಚ್ಚಿ ಬೇ ಬರ್ಸ ಬರೋಂದ್ರೆ ಗಾಳಿ ಫೈಟ್ ಅವನೊಂದಿಗೆ ತುಲೆ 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 ಮನ್ಪುಡಿ ತುಲೆ ಅಪ್ಪ ತಾಯಿಗೂ ನಿನ್ನ ಮಾತೆಲ್ಲ ತೂಪೇರಿ ಪಾಪ ಹೊಚ್ಚ ಹಾಯ್ ಮನ್ಪ್ಲೆ ಹಾಯ್ ಹಾಯ್ ಹಾಯತ್ತೆ ಬಾಯ್